ಹಲೋ ಹಾಯ್ ಯಾನ್ Marvairoy ಕಾಣಿದ್ದ ಜಾಯ್ನರ್ ಗಂಟೆ ಆಡಿ ಯಾನೈತೆ Marvai ಪೆಚ್ಚರೆ ಬಿದ್ದಾಡಿ ಇತ್ತೆ ಇಲ್ಲಡ ಪೂರ ಜೈದಿನ ಮಾತಲ್ಲ ಅಂಚಾನ್ ಪಿದೇ ಬತ್ತು ಮೆಲ್ಲ ಪಾತಂದಲ್ಲೇ ಇತ್ತೆ ಪೋಯಿ ಸೀದಾ ಮರ ಬೆಜ್ಜಿನ ಸ್ಪಾಟ್ಗೆ Marvaiದ ಸ್ಪಾಟ್ಗೆ ಮುಟ್ಟಿ ಅಂಡ ಇನ್ನೆಲ್ಲ ಬಲುಪಾತಿಜಿ ಅಪಾಕ ಮುಟ್ಟ ಮೂರಿಂಚೂರು ಸರ್ವೆ ಮಲ್ಪುಕ ವಾಪರ ಮೀನು ತೂರಿ ತಿಕ್ಕೊಂಡ ಬಂದು ಬಿಟ್ಟು ಭಯಂಕರ ಎಟ್ಟಿತೋದು ಉಂಟು ನೀರು ಒಂಜಿ ಆ್ಯಪ್ ಉಂಡು ನೌಟೈಡ್ ಬಂದು ಐಟ್ ಜಪ್ಪಲ್ ಎರ್ತೆ ಬರ ತೋಪುಂಡು ಪಂಡ ಜಪ್ಪಲ್ ಬಣ್ಣ ಸುದ್ದೆತ್ತ ನೀರು ಕಮ್ಮಿ ಆಪುಂಡು ಪಂಡ ಕಡಲ್ ಪೋಪುಂಡು ಎರ್ತೆ ಬಣ್ಣ ಕಡಲ್ ಪಿರ ನೀರು ಪಿರ ಸುದ್ದೆ ಕರ್ಪುಂಡು ಇಂಚ ತೂಕ ಐಟ್ ದಾದ ತೋಪಂದುಂಡು ಬಂದು ನೆಟ್ಟಿತ್ತು ತೋಪಂದುಂಡು 7 ಗಂಟೆಗೂ ಫುಲ್ ಜಪ್ಪಲ್ ಆಪುಂಡು ಬಂದು ಬೊಕ್ಕ ಸನ್ರೈಸ್ ಸೂರ್ಯೋದಯ ಆಜಾರೆ ಆಪುಂಡು ಸೊ ನಾನೆಲ್ಲ ಪೊರ್ತಂಡು ಸೂರ್ಯೋದಯರೆ ಸೊ ಏನಿತ್ತು ಕಾಪುಡಿತ್ತೆ 6 ಗಂಟೆ ಮುಟ್ಟ ಮತ್ತೆ ಗಂಟೆ ಆಜಿ ಆಂಡು ಆಪುಡು ಆಜಾರಕ್ಕೆ ಸೂರ್ಯೋದಯ ಬನಿತ್ತು ಸನ್ರೈಸ್ ಇತ್ತೆ ಸನ್ರೈಸ್ ಆಯ್ಜಿ ಅಡ అయితే ಬಲ್ಪುಂಡು ಚೂ ಬಣ ಕತ್ ಪೋಲಿ ನೀರು ಜಪ್ಪೊಲಿ ಇಂಚ ನಾನು ನೀರಿಗೆ ಜಪ್ಪೆ ನೀರು ಕಾಂಡೆ ಕಣ್ಣಾಗ ಎಣ್ಣುವಾರು ನೀರು ಕೋಲ್ಡ್ ಉಂಡು ನೀರು ದಾಲ ಕೋಲ್ಡ್ ಇಜ್ಜಿ ನೀರು ಬೆಚ್ಚ ಉಂಡು ಅಡಿಟ್ಟು ಪಂಡ ವಾರ್ಮ್ ಉಂಡು ಇಕ್ಲು ಎಣ್ಣೆ ತುಪ್ಪರು ಒಂದು ದಾದ ಬಂದು ಒಂದು ಥರ್ಮೋಫೋಮ್ ಒಂದು ತುಂಡು ಕಟ್ಟು ಮಲ್ತದಿಯ ನನಕಂದು ರೋಪು ಕಟ್ಟಿದ್ದು ಈ ಮರ ಬೆಜ್ಜನ ಯಾಪಲ್ಲಿ ಕೊಂಡ್ಪೆ ದಾಯಪಂಡ ನೆಟ್ಟು ನಾ ಈ ಗೋಪುರ ದೀಯರೆ ಇತ್ತೆ ಇಂಕ ಮೂಲು ಕಾರ್ದ ಅಡಿಟ್ಟು ಮರ ತಾಗೊಂಡುಂಡು ತೂಕ ಪೆಜ್ಜದು ಏತು ಮಲ್ಲ ಉಂಡು ಒಂದು ಸೈಜ್ ಸೊ ಇತ್ತೆ ಎಲ್ಲೇ ಸೈಜ್ ಉಂಡು ಮುರಾಣಿ ಬಣ್ಣಗ ಚೂರು ಮಲ್ಲ ಎತ್ತುಂಡು ಆಡ ಈ ಎಲೆ ಸೈಜ್ ನಡುಟ್ಲ ಮಲ್ಲ ಉಪ್ಪುಂಡು ಅವತ್ತೆ ಪೆಜ್ಜದು ತೋಡು ನಾಡು ಪೆಜ್ಜೋಡು ದಾಯಪಂಡ ಮಲ್ಲ ಯಾಪಲ ಏನು ಕುಡಂಚಿ ಸ್ಪಾಟ್ ಉಪ್ಪುಂಡು ಅಂಡ ಯಾನು ಇದು ಬೇಟೆ ಸ್ಪಾಟ್ ಬೈದೆ ಈ ಸ್ಪಾಟು ಯಾನ ಬಂಡ ಫಸ್ಟ್ ಟೈಮ್ ಪಜ್ಜಾರು ಬರ್ಪುನಿ ನಾನು ಕುಡಿನ ಸ್ಪಾಟ್ ಉಂಡು ಅವಳು ಪೋಂಡ ಚೂರು ಮಲ್ಲ ಸೈಜ್ ತಿಕ್ಕೊಂಡು ಅಂಡ ಯಾನು ಇನಿ ಕಾಲಿ ಈ ಸ್ಪಾಟು ಮರ ಪೆಜ್ಜ ಬೈದೆ ಸೊ ತೂಕ ನೆಟ್ಟು 8 ಸೈಜ್ ತಿಕ್ಕೊಂಡು ಬಂಡ ಸದ್ಯ ಈತ ಮಲ್ಲ ಸೈಜ್ ತಿಕ್ಕದಂಡು 1 ಇಂಚಿನ ಸೈಜ್ ಸುದತ್ತ ಮರವ ಅಂಡ ಪಂಡ ಉಪ್ಪಿನದ ಮರವ ತಿಕ್ಕೊಂಡು ಕುಡಂಜಿ ಅವು ಅಂಡ ಒಂದು 8 ಸೈಜ್ ಪಂಡ ಈಗ ಪುಣ್ಯ ಮರ ಪಾಡಲ್ಲಿ ಅಂಡ ಈ ಮರ ಇದು ಸ್ಟ್ಯಾಂಡರ್ಡ್ ಸೈಜ್ ಬಂದು ಸ್ಟಾರ್ಟಿಂಗ್ದ ಒಂದು
ಒಂದು ಕರೆಕ್ಟ್ ಸ್ಟ್ಯಾಂಡರ್ಡ್ ಸೈಜ್ ನೆಡ್ದು ಮಲಲ ಬರ್ಪುಂಡು ಅಂಡ್ ಅವು ಇತ್ತೆ ಮೂಲು ಇಜ್ಜಿ ಸ್ಪಾಟಡ್ ಅವು ಬೇತೆ ಸ್ಪಾಟ್ ನೆಕ್ಸ್ಟ್ ಟೈಮ್ ಆ ಸ್ಪಾಟ್ ಏನು ಬ್ಲಾಗ್ ಮಲ್ಪೆ ನಿಕ್ಲೆಗ್ ಐಟು ತೋಪ ಬಂದು ಆಯ್ತಾ ಮಲ್ಲ ಸೈಜ್ ಮರೋ ಹೆಂಚು ಒಪ್ಪುಂಡು ಬಂದು ಸದ್ಯಕ್ಕೆ ಮೂಲು ಬೈದ್ದೆ ಇತ್ತೆ ಮತ್ತೆ ನೆಗುತ್ತೆ ಪೆಜ್ಜಿಗ ಎದುರೆದುರು ಪೋಣ ಒಂಚೂರು ಸ್ಟ್ಯಾಂಡರ್ಡ್ ಸೈಜ್ ಚಿಕ್ಕೊಂದುಂಡು ಮರ್ವಾಯಿ ಇಲ್ಲ ಒಂದೊಂದು ಸ್ಟ್ಯಾಂಡರ್ಡ್ ಸೈಜ್ ನೆಟ್ ಮಿಕ್ಸ್ ಸೈಜ್ ಉಂಟು ಯಾನೆತ್ತೆ ಒಂದೇನು ಈ ಸೈಜಿಂದ ನಾನು ಬಿಡು ದಕ್ಕ ಕೂಡ ಪೂರ ಈಗ ಒಂದನ್ನು ದೀಪ ಇಂಚಿನ ಸೈಜ್ ಬೊಕ್ಕ ಕೆಲವು ಇಂಚಪ್ಪುಡು ಕೂಡ ಎಡ್ಡೆ ಎತ್ತೆಲ್ಲ ಕಪ್ಪುಂಡು ಪೆಜ್ಜಿನ ಗಂಟ ಕೆಲವೊಂದು ಸೈಜ್ ಉಂಡು ದಾಲೆಜ್ಜು ಸೊ ಒಂದು ಮರ ಪೆಜ್ಜ ಇವಕ್ಕ ದೆಕ್ಕನಾಗ ಜಾಗ ತುಪ್ಪುಡು ಇಲ್ಲಾಡು ಪೊಜ್ಜು ದೆಕ್ಕದು ಕರೆಕ್ಟ್ ತೂಡು ವೈಟ್ ಕೆಸರುಂಡು ವೈಟ್ ಮಾಸ ಉಂಡು ಹಿಜ್ಜಂಡ ಕಜತ್ ಮಲ್ಪನಾಗ ಅವು ಕೆಸರು ಬಾಜನ ಅಂಟು ಬಿಡ್ಕೊಂಡು ಜಾರಿ ತುಪ್ಪುಡು ಈ ಕಕ್ಕೆ ಮರುವ ಈ ಕೆಸರದ ಮಿತ್ತ ಉಪ್ಪುಂಡು ಕೆಲವು ಚೂರು ತಿರ್ತು ಪಂಡು ಚೂರು ಕೆಸರು ತಾಳ್ದು ಉಪ್ಪುಂಡು ಆಂಡ ಇತ್ತೆ ಮಿತ್ತೆ ತಿತ್ತಕೊಂದುಂಡು ಮಸ್ತ್ ರಾಶಿ ಉಂಡು ಒಂಜಿ ಮುಷ್ಟಿ ಕೆಸರು ದತ್ತಂಡ ಈತ ಮರ ತಿಕ್ಕೊಂಡು ಅಂಡ ಒಂದು ಎಲ್ಲೆ ಸೈಜ್ ಅಂಚಾದ ನಾನು ಒಂಜೊಂಜನ ಪೆಜ್ಜಂತಲ್ಲೇ ಇವಾಗ ಇಂಚ ಮುಷ್ಟಿ ಪೆಜ್ಜುಂಡ ಮಸ್ತ್ ಮರ ತಿಕ್ಕೊಂಡು ಕಮ್ಮಿ ಪೊರ್ತುಡು ಅಂಡ ಇಂಚನ ಸ್ಟ್ಯಾಂಡರ್ಡ್ ಸೈಜ್ ತಿಕ್ಕೊಯ್ಯಿ ಒಂದು ಕೈಟೆ ಒಂಜೊಂಜಿನ ನಾಡ್ದು ಪೆಜ್ಜೋಡ ಅವರು ಆಪುಂಡು ಇಂಚ ತೂಕ ಇನಿ ಏತ್ ಪೆಜ್ಜರ್ ಹಾಪುಂಡು ಮಂಡು ದಾಯಪಂಡ ಒಂದು ಸ್ಪಾಟ್ ಯಾನು ಯಾಪಲ್ ಬರ್ಪನಿಂಚಿನ ಸ್ಪಾಟ್ ಹತ್ತು ಯಾನು ಯಾಪಲ್ ಬರ್ಪನಿ ಸ್ಪಾಟ್ ಅಣ್ಣ ಮಲ್ಲ ಮಲ್ಲ ಮರೋ ಒಂಜಿ ಕಮ್ಮಿಡ್ ಕಮ್ಮಿ ಒಂಜಿ ಒಂದು ಸರ ಕೈತಲ್ಲ ಏನು ಪೆಜ್ಜೆ ಅದಾವು ಪೂರ ಡಿಪೆಂಡ್ ಆಪುಂಡು ನಮ್ಮ ಪೆಜ್ಜು ನಿಂಚಿನ ಸ್ಪಾಟು ಬೊಕ್ಕ ಆ ಸ್ಪಾಟ್ ಆ ಏರಿಯಾಡ್ ಏತ್ ಮರೋ ಉಂಟು ಬಂದು ಯಾವ ಈ ಸ್ಪಾಟು ನಡು ನಡುತ್ತು ಮಲ್ಲ ತಿಕ್ಕೊಂದುಂಡು ಮಲ್ಲ ಸೈಜ್ ಒಂದು ಮರ ತಿಕ್ಕೊಂಡು ಸ್ಟ್ಯಾಂಡರ್ಡ್ ಸೈಜ್ ಒಂದು ಬೊಕ್ಕ ಈ ಮರ ಪೆಜ್ಜನಾಗ ಬಣ್ಣಾಗ ಯಾಪಲ್ಲ ಈ ನೀರು ಕಮ್ಮಿ ಉಪ್ಪುಡು ಪಂಡ ಏತ್ ನೀರು ಕಮ್ಮಿ ಉಪ್ಪುಡು ಆಚೆ ಸುಲಭ ಪುಂಡು ಪೆಜ್ಜಾರೆ ಪಂಡ ಆಂಡ ಈ ಕಕ್ಕೆ ಮರವಾಯ್ದ ಸ್ಪಾಟ್ ಜಾಸ್ತಿ ಆದ ನೀರು ಜಾಸ್ತಿ ಉಪ್ಪುಂಡು ಅಂಚಾದ ಪೆಜ್ಜಾರೆ ಚೂರು ಬಂಗ ಹಾಪುಂಡು ಅಂಚ ಈ ಉಪ್ಪು ನೀರಿದ್ದ ಮರವಾಯಿ ಪೋಂಡ ಈ ಚಿತ್ರಾಪು ಮುಲ್ಕಿ ಚಿತ್ರಪುಂಜ ಜಾಗಂಡು ಕದಿಗೆ ಪೂರ ಅವಳು ನೀರು ಮಸ್ತ್ ಕಮ್ಮಿ ಉಪ್ಪುಂಡು ಅವಳು ಪೆಜ್ಜಾರೆ ಸುಲಭ ಪುಣ ಅಂಚ ಮರವಲ್ಲೇ ಜಾಸ್ತಿ ತಿಕ್ಕೊಂಡು ಅಂಚಾದ ಏತ್ ನೀರು ಕಮ್ಮಿ ಆತ ಎಡ್ಡೆ ಈ ಮರ ಪೆಜ್ಜಾರೆ
ನಿಖಿಲಾಗೆ ಈ ಮರಪೆಜ್ಜನ ವಿಡಿಯೋ ಲೈಕ್ ಅಂಡ ಲೈಕ್ ಕಮೆಂಟ್ಸ್ ಸಬ್ಸ್ಕ್ರೈಬ್ ಅಂಚನೆ ಬೆಲ್ ಐಕನ್ ಒತ್ತಿಲೆ ನನ್ನಲ್ಲ ಯಾನೆ ಇಂಚನೆ ಫಿಶಿಂಗ್ದ ಬಗ್ಗೆ ವಿಡಿಯೋ ಪಾಡೊಂದುಪ್ಪೆ ನಿಖಿಲ ಮೋಕೆ ಒಪ್ಪೋಡು ಥ್ಯಾಂಕ್ ಯು. ಮತ್ತೆ ಇಲ್ಲಪ್ಪ ಅದು ಬಕ್ಕ ನಾನು ಒಂದು ಮರ ಎಂಚ ಕ್ಲೀನ್ ಮಾಡ್ಕೊಂಡು ತಗೋಪಾವೆ ಸೊ ಸೀದ ಇಲ್ಲ